ಹಲೋ ಮಾತೆರೆಗಳ ಒಡಲ್ದಿಂಜಿನ ಸೊಲ್ಮೇಲು ಕುಡೊಂಜಿ ವೀಡಿಯೋಗು ನಿಕ್ಲೇನ ಮಾತೆರೆಲ್ಲ ಆತ್ಮೀಯವಾಯಿನ ಸ್ವಾಗತ ಮಲ್ತದಿಲ್ಲ ಇನ್ನು ಏನು ಸ್ಪೆಷಲ್ ಪಂಡದ ಎಂಕ್ಲು ಇಸ್ರೇಲ್ ಇನಿ ಒಂಜಿ ಬಯಕೆಗೆ ಬೈದ ನಮ್ಮ ಊರ್ದಕ್ಲೇನೇ ಬಯಕೆ ಅಂಚನೆ ಎಂಕ್ಲು ಇಸ್ರೇಲ್ ಆ ರೀತಿ ನಮ್ಮ ಊರ್ದ ಕ್ರಮೋಟು ಬಯಕೆ ಮಲ್ಪ ಪನ್ಪುನಂಚಿತ್ತಿನ ಒಂಜಿ ವೀಡಿಯೋನು ಪರ್ಲ ಕಂಟದ ವೀಡಿಯೋನು ಪನೊಲಿ ದಯಪಡಂದ್ರೆ ಇಸ್ರೇಲ್ ಇದ ಮುಟ್ಟ ಕೆಲವು ಬಯಕೆಲು ಪುನ ನಡತಂಡು ಸೊ ಅಂಚದು ಮಸ್ತ್ ಅನುಭವ ಬಲಸುನ ಎಂಚ ಐತ ತಿನಸು ಮಲ್ಪು ಇಂಚ ಪ್ರತಿಯೊಂದಿಲ್ಲ ಅನುಭವ ಮೂಲು ಇಸ್ರೇಲ್ ಇಪ್ಪನಂಚಿನ ನಮ್ಮ ಕರಾವಳಿ ದಾಖಲೆಗೆ ಗೊತ್ತುಂಡು ಸೊ ಅದಕ್ಕೋಸ್ಕರ ಇನಿ ಬಾರಿ ಒಂಜಿ ಪೊರ್ಲುದ ಬಯಕೆ ಗ್ರ್ಯಾಂಡ್ ಗಡ್ದ ಅದು ಬಯಕೆ ಮಲ್ತೊಂದುಲ್ಲೇದು ಸೊ ಐತ ವೀಡಿಯೋನ ನಿಕ್ಲೆಗೆ ಪಾಡ್ದು ತಿರುಪಣ ಅಂಚನೆ ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಬೇಡಿ ಬೆಲ್ ಕ್ಲಿಕ್ ಮಲ್ಬೇಡಿ ಅಂಚನೆ ಇನ್ನು ಏನ ಮಾತ ನಡತಂಡು ಆ ರೀತಿ ಬಯಕೆ ನಡತಂಡು ಇಸ್ರೇಲ್ ಊರುಡುತ್ತಲೇ ಊರುಡು ಸಾಮಾನ್ಯವಾದ ನಮಕ್ ಪ್ರತಿ ಒಂಜಿ ವಸ್ತುಲ ತಿಕ್ಕೊಂಡು ಬಯಕೆ ಮಲ್ಪುನು ಅನ್ನೋದು ಅಲ್ಲ ಪ್ರಾಬ್ಲಮ್ ಇಚ್ಚು ಅಂಡ ಹೊರ ಊರುಡು ನಮಕ್ ಒಂಜಿ ಬಯಕೆ ಮಲ್ಪುನು ಒಂಜಿ ತಿಂಡಿ ತಿನಸು ಊರದ ಕ್ರಮಟ್ಟು ಮಲ್ಪುನು ಅಂಚನೆ ಮಲ್ಲಿಗೆ ಹೂನು ಊರುಡ್ದು ತರ್ಪಡಾದ ಮಲ್ಪಡೋ ನಡ ಏನಿಲ್ಲ ಒಂಜಿ ಈ ಪ್ರೋಗ್ರಾಮ್ ಪಿರಾಡು ಏತೊಂಜಿ ಹಾರ್ಡ್ ವರ್ಕ್ ಇಪ್ಪುಂಡು ಅಂಚನೆ ಫ್ರೆಂಡ್ ನಕ್ಲು ಅಂಚನೆ ಆರ್ಗನೈಸ್ ಮಲ್ತೊಂದು ಮಾತೆರಿಗೆ ಒರಿ ಕೊರಿ ಸಹಕಾರ ಕೊರೊಂದು ಸೊ ಮಲ್ಪುನಂಚಿನ ಬೊಕೊಂಜಿ ಖುಷಿತ ವಿಷಯ ಏನಪ್ಪ ಅಂದ್ರೆ ಎಂಕ್ಲು ಊರ್ದಕ್ಲು ಮಾತೆರ್ಲ ಒಟ್ಟಪ್ಪ ಅವೊಂಜಿ ಬಾರಿ ಪೊರ್ಲು ಸೊ ಎಂಕ್ಲೆಗ್ ಪಾತೆರೊಂದು ಪತ್ತೊಂದು ದಯಪಂಡ ಎಂಕ್ಲು ಬೇಲೆ ಮಲ್ತೊಂದಿಪ್ಪ ಬೇಲೆ ಮಲ್ಪುನಂಚಿನ ಪೊರ್ತುಡು ಎಂಕ್ಲೆಗ್ ಪನ್ಪೇರು ಒಂಜಿ ಮನಸ್ಸು ಬೇನೆ ಊರುಡ್ದು ದೂರಲ್ಲ ಪನ್ಪುನಂಚಿನ ಒಂಜಿ ಬೇಜಾರು ಗೀಜಾರ ಆಂಡ ಈ ಸಂದರ್ಭಡು ಇಂಚಿನ ಕಾರ್ಯಕ್ರಮಗೂ ಎಂಕ್ಲು ಬತ್ತನಂಚಿನ ಪೊರ್ತುಡು ಮಾತೆರ್ಲ ಕುಡ್ದುದು ಒಂಜಿ ಪಾತೆರ್ನಾಗ ಅಂಚಪನೆ ಎಂಕ್ಲು ಊರುಡೇ ಉಲ್ಲ ಎಂಕ್ಲೆಗ್ ಕುಡೊಂಜಿ ಹೊಸ ಎನರ್ಜಿ ಅಂಚನೆ ಲೈದನಂಚಿನ ಸಚಿನನ್ನ ಕಾರಣ ಧರ್ಮಪತ್ನಿ ಅರೆಗ್ಲ ಎಂಕ್ಲು ಧನ್ಯವಾದ ಎಂಕ್ಲು ಪನ್ಪ ದಯಪಂಡ ಈತೊಂಜಿ ಪೊರ್ಲುದ ಒಂಜಿ ಪ್ರೋಗ್ರಾಮ್ಗಳು ಲೇದಿನಕ್ಕೆ ಸೊ ಚಲೋ ಅಂಚನೆ ವೀಡಿಯೋನ ಶುರು ಮಾಡ್ಬೇಕ ಜಾಸ್ತಿ ಪಾತ್ರದ ಅದಕ್ಕೆ
ಒಂಜಿನ ಪುಣ್ಯದ ತಮ್ಮನ ಬರಸಿದಾದ್ರೆ ಪೊರ್ಲುದ ಆರತಿ ಜೊತ್ತೊಂದು ಅರಸಿನ ಕುಂಕುಮ ಹಚ್ಚನಚ್ಚಿನ ಈ ಒಂಜಿ ಶುಭಗಳಿಗೆ ದೇವರನ ಆಶೀರ್ವಾದ ಸದಾ ಅರ್ಪಿತನ ನಿತ್ಯ ಪಡೆ ಹಂಚನೆ పుట్టుమించిన బాల్య కూడా దేవుని ఆశీర్వాద ఈ పడి పొందుల ప్రసవ ఆవిడ పంపించి శుభాశీర్వాదాలు దేవుడ ನಮ್ಮ ಮಾತೆರ್ಲ ಬೇಡಂಗ ಭಾರಿ ಒಂಜಿ ಪೂರ್ಣದ ತುಳುನಾಡ ಶೈಲಿದ ಈ ಒಂಜಿ ಶ್ರೀಮಂತ ಕಾರ್ಯಕ್ರಮ ವಿಶೇಷವಾಗಿ ಕುಟುಂಬ ಸಮಿತಿಯ ಮತ್ತು ಊರುಗಳ ನಡಪುತ್ತಂಗಲ ಇನ್ನೊಂದು ಸ್ವರ್ಣಾಕ್ಷರಗಳು ಮಿಂಚಿನ ಶುಭಗಳಿಗೆ ದಾಯಪಡಂಗಂಡ ಫ್ರೆಂಡ್ಸ್ ನಗರಕ್ಕೂ ಮಾತ್ರ ಸೇರೊಂದು ಈ ಒಂಜಿ ಕಾರ್ಯಕ್ರಮ ಇಪ್ಪಡೆ ಮಕ್ಕಳ ವಂಶ ಉತ್ತರ ಅಭಿವೃದ್ಧಿ ಆವಡು ಪಂಪಿಂಚಿತ್ತಿ ಪ್ರಾರ್ಥನೆ ದೇವೇಡ ಸಂದೇಹಗೊಂಡಾಗ ಅಂಚನೆ ವೈದ್ಯನಗರ ಮಾತೆರ್ಲ ಈ ಒಂಜಿ ಕಾರ್ಯಕ್ರಮವನ್ನು ಕನ್ನತಿಂಜಾದ ಶ್ರೀಮಂತಿನ ಹರಸಿದ ಆಶೀರ್ವಾದಿಸವಡು ಪಂಪಿಂಚಿತ್ತಿ ಪ್ರಾರ್ಥನೆ ಮಿಗುಳ ಮಾತಾಡ ಅಂತಂದುಲ್ಲ ಅರಿಶಿನ ಕುಂಕುಮ 10 ಅಡ್ಡೆ ಮುಚ್ಚಳ ದೆಪ್ಲೆ పేరు ఓదితన ఫ్రిడ్జ్ ఏర్కితన పేరు
कैसी बेबी है तेरी चाल, बैकलेस सूट विच लगदी कमाल। ओ किथे चली जांदी है, ओ किथे चली जांदी है, तेनू पुछना है कोई सवाल। ओ दस दे खवारियां है किसे दे तू नाल, तू दूरों दूरों जानी है, जान कट जानी है। एने भी नखरे तू करना सोहणीए, एने भी नखरे तू करना सोहणीए, दिल मेरा तेरे नहीं धड़के नी अज फिर किथे चली है, मोरनी बन के नी अज फिर